ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರು ಮಾತ ನಮ್ಮ ಇನ್ನೊಂದು ದಾದ ವೀಡಿಯೋ ಮಂತಂದಲ್ಲ ಪಂಡ ಇನ್ನೊಂದು ಬಾಲೆದ ಡ್ರೆಸ್ ಸ್ಟಿಚ್ ಮಂತಂದಲ್ಲೇ ಸಾರಿಡ್ ಎಂಚ ಲಂಗ ಬ್ಲೌಸ್ ಫುಲ್ಲು ಏತು ಶೋಕಾಪು ಸಾರಿಡ್ ಎಂಚ ಫುಲ್ಲು ಪಂಡದು ಸಿಂಪಲ್ ಆದ ಡ್ರೆಸ್ ಸ್ಟಿಚಿಂಗ್ ಮತ್ತು ಕಟ್ಟಿಂಗ್ ತೋಚಿಪೊಂದುಲ್ಲೆ ಅಂಚಿನ ಇಂಗ್ಲ ವೀಡಿಯೋಕು ಏರು ಸಬ್ಸ್ಕ್ರೈಬ್ ಮನ್ಪದ ಸಬ್ಸ್ಕ್ರೈಬ್ ತೊಂದುಲ್ಲಾರ ವೀಡಿಯೋ ತೊಂದುಲ್ಲಾರ ಅಕ್ಲಿ ಸಬ್ಸ್ಕ್ರೈಬ್ ಮಂತದ ವೀಡಿಯೋ ತೊಲೆ ಅಂಚಿನ ಲೈಕ್ ಕಮೆಂಟ್ಸ್ ಮಂತಾರೆ ಮರಕೋಚಿ. ಓಕೆ ಬಾಯ್. ಇತ್ತೆ ನಮ್ಮ ಲಂಗಗೆ 17 ವರಂಡ ಇಟ್ಟು 17 ವರಂಡ ನಮ್ಮ ಸೊಂಟಂದು ಸಾರಿದ ಒಂದು ಲಂಗ ಬ್ಲೌಸು ಕೊಲ್ಲೊಂದುಲ್ಲೆ 17 ವರಂಡ ರಟ್ಟು ಪಟ್ಟೆ ನೇಟಿಪ್ಪುನೆ 17 ನಮಗೆ ನೆಟ್ಟು ಸ್ಟಿಚ್ಚಿಗೆ ಪೋಂಡಲ್ಲ 16 ವರೆ ರಡ್ಡು ಸೊಂಟದ ಪಟ್ಟಿ ಬರ್ಪುನು 2 ಇಂಚಿ ಐದಾದ್ದು ಕರೆಕ್ಟ್ ಹಾಪುನಂತೆ నేను ఇట్లకి దాల కట్టింగ్ ఒక దాల ఉంటారు ఇది నీట్ అది ಮುಂಜಾನೆ ಕಟ್ಟಿಂಗ್ ಮಾಡ್ಕೊಂಡು ನೀವು ದಾಲೆಜ್ಜಿ ನೆಟ್ಟು ಮೆಜರ್ಮೆಂಟ್ ಮಾತೆಂತೀಯ ಒಕ್ಕೆತ್ತೆ ನಮ್ಮ ಸಾರಿನ ತೂಕ ಏತುಂಟು వాళ్ళకి ಸಾರಿದು ಈಗ ಸೇಮ್ ಲಂಗದ ಲೈನಿಂಗ್ ನಾವೆಂತು ಲೈನಿಂಗ್ ಮೆಜರ್ಮೆಂಟ್ ಕೂದು ದೀಪ ಆಯ್ತು ಅರ್ಧ ಇಂಚಿ ಜರಿತಾನೆ ಕೊಡೋದು ನಿಂತು ಕಟ್ಟಿಂಗ್ ಕೊಡ್ಕ ಕಾಲಿ ಪೂರಿ ನೋಡ್ಕಮ್ಮ ಕಾಲಿ ಜರಿ ತನಕ ಒಂದು 1 ಇಂಚಿದಾತು ಜಾಕ ಬಿಡ್ತಾ నేను తిత్తడు ఫోల్డ్ మనుకోవడం దాలేజీ జరి అయినదార అడిగి కొరలి మస్తు సులభంದು ಸಾರಿದು ಲಂಗ ಬ್ಲೌಸ್ ಕೊಡೋಣ ಕಟ್ ಮಾಡ್ಕೋಣ. ಲಂಗದಾಂಡು ಇತ್ತೆ ನಮ್ಮ ಅವೇ ತಾನಿ ಬ್ಲೌಸ್ ಸೆರಂಗಡು ಬ್ಲೌಸ್ ಹೊಂಚ್ಕೊಳ್ಳುವ നമുക്കിത്തേക്ക് റെഡിയാത് 10 ಇಂಚಿ ಬೋರ್ಡು ನೀಟಾಗಿ ಅಷ್ಟೇ ನಿಂತಿದೆ ಅಂತ ಕಟ್ಟಿಂಗ್ ಮಾಡಿರ್ತದೆ. ಪತ್ತು ಇಂಚಲ್ಲ ಯಾರೈತ ತಿರ್ತಿಡಂಗಿ ಒಂದು ಚೂರು ನೆರಿ ಕೊತ್ತೆ ಆಯ್ತಾ ಬಾರ್ಡ್ರಿಂದ ನೆರಿ ಕೊರ್ನೆದ ರೈಟಿಗೆ ತಂದು ತೂತು ನೆರಿಕ್ ಜಾಸ್ತಿ ಕೊಡ್ಕ ಒಂದೆರಡು 2 ಇಂಚ್ ಉಂಟು 2 ಇಂಚಲ್ಲ ಉದ್ದನು 10 ಇಂಚಿದ್ದು 8 ಇಂಚಿಗೆ 2 ಇಂಚಿ ಲೆಸ್ ಮಾಡ್ಕೋದ 8 9 ಇಂಚಿ ಎಕ್ಸ್ಟ್ರಾ ಬೇಕು ಸ್ಟಿಚ್ಚಿಗೆ ಕೊಡೋದು 9 ಇಂಚಿಗೆ ಮಾರ್ಕಿಂಗ್ ಮಾಡ್ತೀನಿ. ನೆಕ್ ಬಾಲಿಗೆ ಏ ತಂದಾಜಿ ಬಂಡ ಒಂಜೆ 3/4 ಇಂಚಿ ಅನಲಿಗೆ ಎದುರು ನೆಕ್ ದಡೆ ಒಳ್ಳೆ 1.5 ಇಂಚಿಗೆ ಮಾರ್ಕೊಂಡು 1.5 ಇಂಚಿಲ ಸ್ವಲ್ಪ ಶೋಲ್ಡರ್ ಖಾಲಿ 2.25 ಇಂಚಿಗೆ ಮಾರ್ಕ್ ಮಾಡ್ತೆ ನಾವು ಕೊಂಚ 1.5 ಇಂಚಿ ತಿಕ್ಕಂದ್ರೆ ಯಾರು 2.25 ಇಂಚಿಗೆ ಮಾರ್ಕ್ ಮಾಡ್ತೆ 2.25 ಇಂಚಿದ್ದು ಬಾಲೆಗೆ ಖಾಲಿ 4.25 ಇಂಚಿಗೆ ಡೌನು ಕನಪೆ ಒಂಚೂರು ಕ್ರಾಸ್ದು ದೆಪ್ಪುಗ ಸ್ವಲ್ಪ ದೆಪ್ಪು వచ్చి ಒಂಚೂರು ಶೇಪು ಇದು ಕರೆಕ್ಟ್ ಬರೋದು ಈ ಶೇಪು ನಾವು ಕೊರ್ಪುಣ 5 ಬೊಕ್ಕ ಬಾಲ್ಯದ ಎದೆ ಸುತ್ತಲತೆ 10 ಉಂಡು 10 ಇತ್ತು ನೆಡ್ದಾಗ ನಂಗೆ 5 ಇಂಚಿಗೆ ಮಾರ್ತದು ಒಂದು ಎಕ್ಸ್ಟ್ರಾ ಒಂದು 2 ಇಂಚಿ ಸೋಗು ಅಂತ ಕಟ್ ಮಾಡ್ತೇವೆ. ಇವತ್ತು ಬೇಗ ಅಂದ್ಕೊಂಡ ದಾಲ್ ಕಟ್ ಮಾಡ್ತಾರೆ. ನಮ್ಮ ನೆಕ್ಕಿಗೆ ನಮ್ಮ ಪೀಸ್ ಫುಲ್ಲದಾದಿ ನೆಕ್ಕನ್ನು ಕಟ್ ಮಾಡ್ತೇವೆ ವಾಶ್ ಶೇಪು ಬಂದದ್ದು ಇತ್ತೇನು ಇದು ಮತ್ತೆ ಫಸ್ಟ್ ನಮ್ಮ ಒಂದು ಲೈನಿಂಗ್ ಅಟ್ಯಾಚ್ ಮಾಡ್ತೇವೆ.
ತೂವೊಲಿ ರೆಡ್ ಎಕ್ಲ ನಮ ಲೈನಿಂಗ್ ಅಟ್ಯಾಚ್ ಮಂತ ನಿತ್ಯ ನಮ ನೆಕ್ ಯಾನು ರೌಂಡ್ ನೆಕ್ಕೆ ಕೊರೊಂದುಲ್ಲೆ ಬೇಕಾದ ನೆಕ್ ಕೊಪ್ಪುಜಿ ರೌಂಡ್ ಹತ್ತನ ಸ್ಕ್ವೇರ್ ಕೊಡುದು ನಾನು ರೌಂಡ್ ನೆಕ್ ಕೊರೊಂದುಲ್ಲೆ ഞാൻ ಬಾಲೆ ಖಾಲಿ ನೆಕ್ ನೆತ್ತ 1.5 ಇಂಚಿಗೆ 1.25 ಇಂಚಿಗೆ ಮಾರ್ಕಿಂಗ್ ಅಂತಂದಿಲ್ಲ 1.25 ಮೂಜರೆಕ್ ಡೀಪ್ ಕೊರೊಂದಿಲ್ಲ ಮುಪ್ಪ ಸೇಮ್ ಒಂದು ಇತ್ತನಲ್ಲ ಮೂಲು ನಮ್ಮ ಚೂರು ಬ್ರಾಡ್ಗೋಸ್ಕರ ರೆಡ್ ಅರೆಕ್ ಮಾರ್ಕ್ ಅಂತಂದಿಲ್ಲ ಚೂರು ಮಂತದ್ದು ಮುಲ್ಪ ನಮ್ಮ ಅಗಲ ಕೊರ್ಂಡಲ ನಮ್ಮ ಮುಲ್ಪದಂದೇನು ಶೇಪು ಅಡೇಗೆ ಬರೋದು ಇದನ್ನ ಜೋಕ್ಲೇಸ್ ಶೋಲ್ಡರ್ ಜಾರ್ಡು ಇದು ಬೊಕ್ಕ ಐಕೊಂಜಿ ಶೂಪು ಮಾರ್ಕಿಂಗ್ ಅಂತಕ ಅವ ರೌಂಡು ಶೇಪ್ ಬರೋದು ಮಾರ್ಕಿಂಗ್ ಇಂಚನೆ ಇದನ್ನೇ ನಮ್ಮ ಕಟ್ಟಿಂಗ್ ಮಾಡ್ತದ ಮಾರ್ಕಿಂಗ್ ದೇ ಪಲ ಉಲಾಯದ್ದೇ ಸ್ಟಿಚ್ ಕತ್ತಿರ್ದೆ ಕೊಡು ಇದೇ ಪ್ಯಾರಲ್ಲಿ ಶೋಪಲ್ಲಿ ರೌಂಡ್ ನೆಕ್ ಬರ್ತಾನೆ ಎತ್ತಂದೆಕ್ಕ ನಮ್ಮ ಪೈಪಿಂಗ್ ಕೊಪ್ಪೆ ಅಂದಿಟ್ಟು ಸಾರಿ ತಂದಿಟ್ಟು ಪೈಪಿಂಗ್ ಕೊಡೋದಿಲ್ಲ ನಮ್ಮ ಪೈಪಿಂಗಿಗೆ ಪಲ ಕ್ರಾಸ್ ಪೀಸಡ್ ತೆಪ್ಪೋಡು ಪಲ ರೌಂಡ್ ನೆಕ್ ಪೂರ 7 ಪೀಸಡ್ ಪೈಪಿಂಗ್ ಕೊರ್ರೆ ಹಾಪುಜಿ ಮತ್ತೆ ಕ್ರಾಸ್ಡ್ ಒಂದು ಪೈಪಿಂಗ್ ಅಂತ ಪೀಸ್ಕೊಟ್ಟು ತೂವೊಲಿ ನಮ್ಮ ಇದಕ್ಕೆ ಪಟ್ಟಿ ಕೊರ್ದು ಆಂಡ್ ಉಕ್ಸ್ ಪಟ್ಟಿ ಇದಕ್ಕೆ ನಮ್ಮ ಇದಕ್ಕೆ ಲಂಚನಿ ಪೈಪಿಂಗ್ ಕೊಡ್ಕ ಆಯ್ತಂದೆಟ್ಟಿ ತೂವೊಲಿ ಬ್ಯಾಕ್ಗ್ಲ ನಮ್ಮ ಪೈಪಿಂಗ್ ಕೊರ್ದು ರೆಡಿ ಮಂತ ಪಟ್ಟಿ ಕೊರ್ದು ಇತ್ತಂದು ಕರೆಕ್ಟ್ ಆಂಡ್ ನೆಕ್ ಆಂಡ್ ರೆಡ್ ಕಡೆಲ್ಲ ಒಂದು ಸೈಡ್ಲ ನೆಕ್ ಆಂಡ್ ಇದಕ್ಕಿತ್ತೆ ನಮ್ಮ ತಿರ್ತುಗೊಂಜಿ ಜರಿಟ್ಟು ನೆರಿ ಕೊರ್ಕೊಂಜಿ ನೆರಿ ಬೋರ್ಡ್ ಬಂತೀರಿ ಜರಿಕ್ ತೂಕ ಇದೊಂದು ನಾವು ಫ್ರಿಲ್ ದಲಕ ಮಂತುಗ ಬ್ಲೌಸುದು ಫ್ರಿಲ್ ಬೋರ್ಡು ಎಂಚ ದೀಪನಿ ಪಂಡ ತಜ್ಜಿಪವೆ ಇತ್ತ ಫಸ್ಟ್ ಬಂದು ನಮ್ಮ ಅದೊಂದು ಫ್ರಿಲ್ ಬೋರ್ಡ ನೀರು ಕೊರೊಂದು ಪೋಯಿ ತೂವೊಲಿ ಪ್ಲೇಟ್ಸ್ ನಮ್ಮ ರೆಡಿ ಮಂತ ನಮ್ಮ ಇದಕ್ಕೆ ಸ್ಟಿಚ್ ಮನ್ಪುಗ ಮತ್ತೆ ನಮ್ಮ ಎಲ್ಲೆ ಡಿಸೈನ್ಸ್ ಲೇಸ್ ತಿಕ್ಕೊಂದಿಲ್ಲ ನೀವು ಪೇಂಟೆಡ್ ತಿಕ್ಕೊಂಡಿಕ್ಲೇವಿ ಮತ್ತು ಫುಲ್ ರೆಡ್ ಎಕ್ಲ ನೆರಿ ಕೊರಿ ಅಂಚನೆ ಇತ್ತಂದಕ್ಕೆ ನಾವು ಜಾಯಿಂಟ್ ಬಂತುಗ ಜಾಯಿಂಟ್ ಕೊರ್ನಗಲಂಚನೆ ಮುಲ್ಪ ಕರೆಕ್ಟ್ ನಮ್ಮ ಈ ಪಾಯಿಂಟ್ ತೂವೋಡು ಮುಂಜೆಲ್ಲ ಬರ್ಪುನ ಒಂದು ಕರೆಕ್ಟ್ ಉಂಡಿತ್ತೆ ಅದಕ್ಕೆ ಜಾಯಿಂಟ್ ಕೊಟ್ಟ ನಾವು ಡಬಲ್ ಸ್ಟಿಚ್ ಇಟ್ಟು ಜಾಯಿಂಟ್ ತೂವೋದಿ ಫುಲ್ಲು ಕಡ್ಡೆಕ್ಲ ಜಾಯಿಂಟ್ ಕೊರಿಯ ಇತ್ತನ ಮಂದಕ್ಕೆ ಕೈ ಫುಲ್ಲಾಗ ನೆರಿ ಬೋಡ್ಸ್ನ ದಾರ ಕೆತ್ತದು ಫುಲ್ ಮುಲ್ತದು ನೆರಿ ಕೊರೊಂದು ಬರ್ಕ ಇಟ್ಲಾಗ ನೆರಿ ಎಂಚ ನೆರಿಲ ಕೊರೊಲಿ ಪಂಡ ಫುಲ್ ಮುದ್ದೆ ಮುದ್ದೆ ನೆರಿ ಕೊರೊಲಿ ಫ್ಲೇರ್ಸ್ ಬರ್ತದೆ ಇಂಚ ಮಂತದ ಕೊರೊಲಿ ಓ ನಿಕ್ಲೆ ಬೇಕು ಇಷ್ಟ ಹಾಕೊಂಡು ಆಯಿತು ನೆರಿ ಕೊರೊಲಿ ಗಾಂಧಕ್ಕೆ ಮುದ್ದೆ ಮುದ್ದೆ ನೆರಿ ಕೊರೊಂದಿಲ್ಲ
ಪೇಪರ್ ಕಟ್ಟಿಂಗ್ ಕೈ ಒಂಜಿ ಕಟ್ಟಿಂಗ್ ಮನ್ಪುಗ ಏತು ಬೋರ್ಡ್ ಬಂದದ್ದು ನಾನು ಕೊಂಚ 4 ಇಂಚಿ ಕೈ ಉದ್ದದಿ ಒಂದುಲ್ಲೆ 4 ಇಂಚಿಗೆ ಕೈ ತೋರಂಜಿ 3 ಇಂಚಿ ಕೊಂಚ ಶೇಪುಡು ಕಟ್ಟಿಂಗ್ ಕೊರ್ಕ ನೆರಿ ಕೊಡ್ತೇನೆ ನಮ್ಮ ನೂನಿಕ್ಲೇದು ಸುಲಭ ಇಂಚದಿಂದ ಇಂಚ ಕಲ್ತಾರ್ನ ಇಂಚಂದು ಮಾಡ್ತಾನೆ ನಡಿ ಮೇಲೆ ಕರೆಕ್ಟ್ ತಗೊಂಡು ಹೂ ಬಂದದು ಅದಕ್ಕೆ ನನ್ನ ಶೇಪ್ ಇದು మనం ಸ್ಟಿಚ್ ಮಾಡ್ತೇನೆ ಕೈತೆ ಫುಲ್ಲು ರೆಡಿ ಆಂಡ್ నేను ಫಿಕ್ಸ್ ಮಾಡ್ಕೊಂಡ್ಬಿಟ್ಟು ಸ್ಟಿಚ್ ಮಾಡ್ತೀನಿ ಮಿಡ್ಲ್ ಕರೆಕ್ಟ್ ತೂದು ಸ್ಟಿಚ್ ಮಾಡ್ತೀವಿ ಇತ್ತದು ಅಲ್ಲಿ ಫುಲ್ಲು ರೆಡಿ ಆಂಡ್ ಅಂಡಿ ಖಾಲಿ ಸಾರಿ ಡಂಜಿ ಎತ್ತು ಪೊರ್ಲು ತೋಜುಂತುಲೆ ನನಗೆ ಸ್ಟಿಚಿಂಗ್ ಎತ್ತೊಂದು ಆಂಡ್ ನನ್ನೊಂದು ಸ್ಕರ್ಟ್ ಲಂಗ ಸ್ಟಿಚ್ ಮನ್ಪುಗ ನಮ್ಮ ಲಂಗಲ ಮಸ್ತ್ ಸಿಂಪಲ್ ದಾಲ್ ಎಜ್ಜಿಂದೆಕ್ ಮನ್ಪರ್ ಲಂಗ ಪೂರ ಮಸ್ತ್ ಈಸಿ ನೆತ್ತ ಲಂಗ ಫುಲ್ ಆಂಡ್ ನೆತ್ತ ಲೈನಿಂಗ್ ಇತ್ತೆ ನಮ್ಮ ಸಾರಿ ಡಂಚನೆ ಫಿಲ್ ಕೊರ್ಕ ಫಿಲ್ ಕೊರ್ನಗಲಂಚನೆ ಕ್ಲೀನ್ ನೀಟ್ ಅದು ಫಿಲ್ ಕೊರ್ನ ಮಸ್ತ್ ಶೋಕ್ ಬರ್ತಾನೆ ಲಂಚನೆ ಫೀಲ್ಸ್ ಮಲ್ಲನೆ ಕೊರ್ಪೆ ಫುಲ್ಲು ಲೈನಿಂಗ್ಲ ಇದಕ್ಕೆ ಅಟ್ಯಾಚ್ ಮಂತ ಮತ್ತೆ ನಮ್ಮ ಫುಲ್ ಜಾಯಿಂಟ್ ಕೊರ್ಕ ಜಾಯಿಂಟ್ ಕೊರ್ಪುನೆ ದುಂಬುಕೊಂಡು ಸೊಂಟದ ಪಟ್ಟಿ ಜಾಯಿಂಟ್ ಕೊಡೋದಿಲ್ಲ ಸೊಂಟ ಪಟ್ಟಿ ಕೊರ್ರಿ ಆಂಡ ಜಾಯಿಂಟ್ ಕೊರ್ಪುನೆ ದುಂಬಿನ ಮಂಜಿ ಸೊಂಟದ ಪಟ್ಟಿ ಕೊರ್ಕ 2 ಇಂಚಿಡು ಸೊಂಟದ ಪಟ್ಟಿ ಕೊರ್ಕ ಸೊಂಟ ಪಟ್ಟಿ ಕುಲ್ಲಾಗ ನಾವು ಹೋಲ್ಡಿಂಗ್ ಆನಾಗ 8 ಇಂಚಿ ಬರ್ಕೊಂಡು 2 ಕಾಲು ಇಂಚಿ ಬರು ಪಟ್ಟಿ ಫುಲ್ ಹಾಕ್ಬೇಕು ತೋಲಿ ಡ್ರೆಸ್ ಲಂಗ ಬ್ಲೌಸು ಪೊಲ್ಲು ನಾಂಡ್ ಮಸ್ತ್ ಶೋಕುಂಡು ಇದು ಸಾರಿ ಪೊಲ್ಲುದನ ಲಂಗ ಬ್ಲೌಸು ಇದಕ್ಕೆ ಬ್ಲೌಸು ಎಂಚ ಬೇಕು ನಂಗೆ ಬ್ಲೌಸು ಫುಲ್ಲು ಫ್ರಿಲ್ ಬರ್ತದೆ ಜೋಕ್ಲೆಗ್ ಮದುವೆ ಪಾಡೋಲಿ ದೇವಸ್ಥಾನ ಕೊನಾಗ ಪಾಡೋಲಿ ಮಸ್ತ್ ಶೋಕ್ ತೋಜನು ಗ್ರ್ಯಾಂಡ್ ತೋಜನು ಓಕೆ ನೆಕ್ಸ್ಟ್ ವಿಡಿಯೋ ಬಾಯ್.